ಇನ್ನಿತ ಕಾರ್ಯಕ್ರಮಡು ವಿದ್ಯಾಶ್ರೀ ಎಸ್ ಉಳ್ಳಾಲ್ ಮೇರೆಡ್ದು ಭಾಷಣ ಕೇಣುಗ. ವಿಷಯ ತುಳು ಭಾಷೆನು ಎಂಚ ಕಲ್ಪಾವಲಿ. ತುಳು ಸಂಸ್ಕೃತಿ ದ್ರಾವಿಡ ಪರಿವಾರದ ಪರಪೋಕುಲೆಡು ಒಂಜಿ ಒಂದು ಸಾವಿರ ಸಾವಿರ ವರ್ಷದ ಪರತಿರಿ ಇತ್ತಿನ ಉತ್ತಮ ಸಂಸ್ಕೃತಿ. ಅವ್ವೇತೋ ಸಾಮ್ರಾಜ್ಯದ ಅರಸೊತ್ತಿಗೆದ ತೊರ್ಪಾಟಿಕೆಡು ಕೆಸರಡು ಕಂತದು ಒಸರಡು ಲಕ್ಕದ ಬೈದಿನವು ನಮ್ಮ ಪೆರ್ಮೆದ ತುಳು ಭಾಷೆ. ತುಳುವ ಸೀಮೆ ಬಾರಿ ಪುದರು ಪೋಯರ ಕಾರಣ ಮುಲ್ಪ ಆಲೊಂದಿತ್ತಿ ಅರಸುಲೆನ ಕಾರ್ಯವೈಖರಿ, ಆ ಕಾಲೋಡು ಇತ್ತಿ ಸತ್ಯ ಧರ್ಮ ನ್ಯಾಯ ನೀತಿ, ತುಳುನಾಡ್ದ ಅಟಿಲು ಬೊಕ್ಕ ಸಿರಿವಂತಿಕೆ. ತುಳುವೆರು ಲೋಕೊರ್ಮೆ ನೆಗಪೆರೆ ಕಾರಣ ಮಣ್ಣದ ಸತ್ಯ ಒರಿ ಪೆರೆಗಾದ ಮನೆ ಮಂಚಾವುಡು ನೆಲೆಯಾತಿ ಜಾಗೆದ ಬರಿ ಗುಡ್ಡೆದ ಕರೆ ಉಂತಿಂಚಿ ದೈವಗು ಭಕ್ತಿ ತೋಜಾವೊಂದು ಪರದೇಸಿ ಪಗೆಮಾನಿಲೆಗ್ ಶಕ್ತಿ ತೋಜಾವೊಂದು ಇತ್ತಿ ಮುಲ್ತ ಜನಮಾನಿಲು ಅಕ್ಲೆನ ತುಳು ಧರ್ಮ ಬೊಕ ಕಲ್ತಿನ ಕಲರಿಕಲೆ. ಕಡಲದ ಪೊಯ್ಯೆ ಲತ್ತದ ತೀರಂದು ಬಾನದ ಬೊಲ್ಲಿ ಗೆನಪುಗು ತಿಕ್ಕಂದು ಅಂಚನೆ ನಮ್ಮ ತುಳು ಮನ್ನದ ಸಂಸ್ಕೃತಿ ಪಂಡದ ಮುಗಿಯಂದು ಇಂಚಿತ್ತಿ ತುಳುವಪ್ಪೆನ ಸಿರಿ ಮಟ್ಟೆಲುಡು ಪುಟ್ಟೊಡುಂದಾಂಡ ನಮ್ಮ ಏತೋ ಪುಣ್ಯ ಮಲ್ತುದಿಪ್ಪೊಡು. ಸತ್ಯದಪ್ಪೆನ ಜಕ್ಕೆಲುಡು ತಾಂಗೊಂದು ತರ್ಕೊಂದು ಗೊಬ್ಬುನವು ನಮ್ಮ ಭಾಗ್ಯೋನೇ ಸರಿ. ನರಮನ್ಯಾಗಿ ಏತು ಬಾಸೆ ಪಾತೆರಿರ ಬತ್ತುಂಡಲ ಆಯೆ ಆಲೈಪುನೆ ಬೊಕ್ಕ ಕನಕಟ್ಟುನೆ ಆಯನ ಅಪ್ಪೆ ಬಾಸೆಡೆ. ಅಪ್ಪೆ ಬಾಸೆ ಅಪ್ಪೆ ಪರ್ಪಾಯಿ ಪೇರುದೊಟ್ಟಿಗೆ ಬತ್ತಿನ ಬಾಸೆ. ಮಲಾರು ಜಯರಾಮ ರೈಕುಲು ಪನ್ಪೇರು, ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ನರಮಾನ್ಯ ಆತ್ಮದ ಸಂಪತ್ತು. ಬಾಸೆ ಕಟ್ಟಲೆ ನೀತಿ ನಡತೆನೇ ತುಳುವೇರನ ನಿಜ ಸಿರಿ ಸೊತ್ತು. ಅಪ್ಪೆ ಬಾಸೆ ಕಲ್ತದು ಬರ್ಪುನವತ್ತು ಅಪ್ಪೆ ಜಕ್ಕೆಲಿಡು ಅಪ್ಪೆನ ಮಿರೆಪೇರು ಪರಂದುಪ್ಪುನಗನೇ ಅಪ್ಪೆನ ಕೊಂಡಾಟದ ಸುರತ ಶಬ್ದಲೆ ಒಟ್ಟಿಗೆನೆ ಉಡಲು ಸೇರಿದು ನಿಲೆ ಆಯ್ನವೇ ಅಪ್ಪೆ ಬಾಸೆ. ಅಂಚಾಯಿನರ್ದ ಅವರನೆ ಅಪ್ಪೆ ಬಾಸೆನೆ ಪ್ರೀತಿದ ಬಾಸೆ ಅಂದ್ ವಾ ಬಾಲೆಗ್ ಆಯ್ತ ಅಪ್ಪೆ ಬಾಸೆಡ್ ಸರವು ಕಲ್ಪೊ ತಿಕ್ಕುಜೋ ಆ ಬಾಲೆಗ್ ನಿಜವಾಯಿನ ಅರ್ಥದ ಸ್ವಾತಂತ್ರ್ಯ ತಿಕ್ಕುದುಜಿ ಪಂದೇ ಅರ್ಥ. ತುಳುವೆರೆ ನಾವು ಹಿರಿಯರೆಗ್ ತರೆ ತಗ್ಗಾದು ಬೆನ್ಕೆಗ್ ಬೆರಿ ಬಗ್ಗಾದು ತಗ್ಗದು ಬಡ್ಗದು ನಡಪುನ ಸಂಸ್ಕೃತಿ. ಅಂಚಾದ ತುಳುವೆರೆ ಜಗತ್ತಡು ಓಲೆ ಪೋಂಡಲ ತರೆದೆರ್ತು ಬದುಕುನೆಗ್ ತೊಂದರೆ ಇಜ್ಜಂದಿನಂಚಾತುಂಡು. ಜಗತ್ತಡು ಮಾನಾದಿಗೆ ಪಡೆಯಿನ 130 ಭಾಷೆಲೆಡು ತುಳುಲ ಸೇರ್ದುಂಡತ್ತಂದೆ ತುಳುಕು 103ನೇ ಕೋಡ್ ಕೊರ್ತೀರು. ಆಂಡ ಬೇಲೆ ತಿಕ್ಕುಣುಂದ ಮಾನಾದಿಗೆ ತಿಕ್ಕುಣುಂದ ಪಂದು ಬೇತೆ ಭಾಷೆಲೆ ಮೋಕೆಡು ಇನಿ ನಮ್ಮ ಕಲೆದು ಪೋವೊಂದು ತುಳು ತತ್ತು ಪೋವೊಂದುಪ್ಪುನ ಕಾಲಘಟ್ಟಡು ಇತ್ತೆ ನಮ್ಮ ದುಂಬಿಪ್ಪುನ ಸವಾಲು ತುಳುನಾಡುಡುಪ್ಪುನ ಪಿದೈ ಊರುಡ್ದು ಬತ್ತಿನಕ್ಲೆಗ್ ಬೊಕ್ಕ ನಮ್ಮ ಜೋಕುಲೆಗ್ ತುಳು ಭಾಷೆ ಸಂಸ್ಕೃತಿ ಲಿಪಿ ಕಲ್ಪವನವು ಎಂಚ ದಾಯೆ ದಾನೆ ಪನ್ಪಿನವು. ಈ ಇಸಯದಂಚಿಗೊರ ಕಣ್ಣು ಪಾಡ್ದು ತೋಂಡ ನೆಗಪುನ ಉತ್ತರಲು ಇಂಚ ಉಂಡು. ತುಳುನಾಡು ತುಳು ಬೊಕ್ಕ ತುಳುತನ ದಾಯ ಕಲ್ಪೊಡು ಪನ್ಪುನಾಂಡ ಮುಲ್ತ ನೆಲಮೂಲದ ಆಚರಣೆಲೆನ್ ನಂಬೊಲಿಗೆನ್ ಒರಿತು ಕಾಪೆರೆ ಬೊಕ್ಕ ತೆರಿದು ನಡಪೆರೆಗಾದು. ಅಂಚನೆ ಪಿದೈರ್ದು ಬತ್ತು ಮೂಲು ಬದುಕು ಕಟ್ಟೋನನ ಪೊರ್ತು ಮುಲ್ತ ಜೋಕುಲು ಜವನೆರು ಪರಬೆರು ಪಂದ್ ಮಾತ ತರೆಮಾರದಕ್ಲೆನ ಒಟ್ಟುಗುಲ ಒಂದೊಂದು ಪೋಯರೆಗಾದು ಭಾಷೆ ಸಂಸ್ಕೃತಿದ ಪೊಲಬು ಮಲ್ತೊನಡು. ಆತೆ ಅತ್ ನಮ್ಮ ಒಂಜಿ ಜಾಗೆಡು ಉಪ್ಪುನಗ ಅಲ್ತ ಭಾಷೆ ಕಲ್ತಂದಾಂಡ ಅಲ್ತ ಪಾತೆರ ಐಟುಪ್ಪಿ ಹಾಸ್ಯ ಐನ ಉಲ ಅರ್ಥೊಲೆನು ಸುಲಭಡು ತೆರಿಯೊಂದು ಅಲ್ತಕ್ಲೆನ ಒಟ್ಟುಗು ಬಿರಾದು ಪೋವಲಿ. ಆ ಜಾಗೆಡುಪ್ಪುನ ಮುರ್ಗ ಪಕ್ಕಿಲಿಡಲ ನಮ್ಮ ಪಾತೆರ ಕತೆ ಮಲ್ಪೊಲಿ. ಅಲ್ತ ಪ್ರಕೃತಿ ಬೊಕ್ಕ ನರಮಾನ್ಯನ ಸಂಬಂಧೊಲೆನ ಬಿಲೆ ಪಿಂದೊನೊಲಿ. ಅತ್ತಂದೆ ನಮಕದಲ ಬಂಗ ಬತ್ತಂಡ ಸಮಸ್ಯೆ ಸುರುವಾಂಡ ನಿರೆಕರೆ ತಕ್ಲ್ಡ ಪಂಡೋನೆರೆ ಅಕ್ಲು ಪಂಡಿನ ಮರ್ದ್ ಪಿರಿ ಅರ್ಥಾಯರೆ ಅಂಡಲ ಅಲ್ತ ಭಾಷೆ ಕಲ್ಪನ ಅನಿವಾರ್ಯತೆ ಇಪ್ಪುಂಡು. ಏಪ ನಮ್ಮ ಆ ಜಾಗೆದ ಭಾಷೆ ಅತಂಡ ಅಪ್ಪೆ ಭಾಷೆ ಕಲ್ಪು ಜನ ನಮ್ಮ ನಿಜವಾದಲ ಅನಾಗರಿಕೆರು ಅತಂಡ ಬರವು ಸರವು ದಾಂತಿನಕ್ಲೆರ್ದು ಕಡೆ ಆದ್ ಅಲ್ತ ಮೂಲ ಮಾನಿಲನೆದುರು ತರೆಕಂತ ಪಾಡ್ದು ಉಂತೊಡಾಪುಂಡು. ಅಂಚನೆ ತುಳು ಕಲ್ಪವನವು ಎಂಚಾಂದ ತೂಂಡ ಜೋಕ್ಲಾಟಿಕೆಡ್ ಕಲ್ಪೈನವು ಕರ್ಬೊಗು ಕೊರ್ನ ನೀರುದ ಲೆಕ್ಕ ಕೊರಿ ಬೊಕ್ಕ ಪಿರ ಬರಂದು ಸುತ್ತೆಡು ಬೊಟ್ಟಿನಗ ಪುಡವಂದು. ಅಂಚನೆ ಜೋಕ್ಲಾಟಿಕೆಡ್ ತುಳು ಭಾಷೆ ಅತಂಡ ಸಂಸ್ಕೃತಿದ ನೀರು ನಮ್ಮ ಜೋಕ್ಲೆಗ್ ಕೊರಿಯ ಪಂದಾಂಡ ಅವು ಪಿದಯಿ ಪರಿತು ಪೋವಂದು. ಅಕ್ಲೆನ ಪರತೀರಿ ಪರಪೋಕುದ ನಿಲೆಟ್ ಗಟ್ಟಿ ಮಲ್ತದು ಪಿದೈಡ್ದು ಬೂರುನ ಪೆಟ್ಟಿನ ತಾಂಗೊನುನ ಬಲ ಕೊರ್ಪುಂಡು. ಐಕ ಸುರುಕಾದ ಕಿನ್ಯ ಕಿನ್ಯ ಜೋಕುಲೆಗ್ ತುಳುತ ಮೋಕೆ ಪುಟ್ಟುಲೆಕ ತೂವನೋಡು. ತುಳುವೆರೆನ ಇಲ್ಲಡು ನಿಚ್ಚೊಲ ತುಳು ಪಾತೆರುನ ಅಭ್ಯಾಸ ಇಪ್ಪುನೇಡು ಜೋಕುಲೆಗ್ ಬಂಜಿಡುಪ್ಪುನಗನೇ ತುಳುತ ಸೌದೊಲು ಕೆಬಿಕ ಬೂರ್ಯರ ಸುರುವಾಪುಂಡು. ಅಂಚಾದ ಆ ಜೋಕುಲು ಪಾತೆರೆರ ಕಲ್ಪನಗ ತುಳುಟ್ಟೆ ಪಾತೆರ್ಪೆರು. ನಮ್ಮ ಬಿಂಬ ಆಂಡ ಜೋಕುಲು ನಮ್ಮ ಪ್ರತಿಬಿಂಬ. ನಮ್ಮ ದಾದ ಮಲ್ಪುವನ ಐನ್ನೇ ಅಕಲ್ ಪಿಜ್ಜರ್ದು ಮಲ್ಪುವೆರು. ಐಡ್ದಾದ ತುಳುವತ್ತಿರಿನ ಜೋಕ್ಲು ಕಲ್ಪೊಡಾಂಡ ಇಲ್ಲಡುಪ್ಪುನ ಹಿರಿಯಕಲು ತನ್ಕುಲೆರ್ದ್ ಆಪಿನಾತ್ ತುಳುವ ನೆಲತ ಆಚರಣೆಲೆ ಪೊಲಬು ಮಲ್ತೊಂದು ಐನ್ ಇಲ್ಲಡು ಆಚರಿಪೊಡು. ಪಜ್ಜೆ ಪಜ್ಜೆಗಲ ಐನ್ನೇ ತೂವೊಂದು ಬಲತಿ ಜೋಕುಲು ಪ್ರಶ್ನೆ ಮಲ್ಪೆರೆ ಸುರು ಮಲ್ಪುನಾಗ ಐನ ಪಿರವುದ ಕತೆ ಪೊಲಬುನ ಅಕ್ಲೆನನೇ ರೀತಿಡ್ ಪನೊಂದು ಪೋವೊಡು. ಪಂಡ ಜೋಕ್ಲೆನೊಟ್ಟುಗು ನಮಲ ಜೋಕುಲಾದ್ ಕಲ್ಪವೊಡು. ಒವ್ವಾಂಡಲ ಪೊಸತ್ ಕಲ್ಪವೊಡಾಂಡ ಜೋಕುಲೆನ ಎದುರು ಆ ಒಂಜಿ ಪಸಂತ್ರ ನಮ್ಮ ಉಟಾರ್ನೆ ಮಲ್ಪೊಡಾಯಿನ ನಮ್ಮ ಸುರುತ ಕರ್ತವ್ಯ. 10 ವರ್ಷ ಪ್ರಾಯಮುಟ್ಟ ಜೋಕ್ಲೆನ ಮೆದುಳುದ ಸಾಮರ್ಥ್ಯ ಮಲ್ಲಕ್ಲೆರ್ದು 300 ಪಾಲು ಜಾಸ್ತಿ ಇಪ್ಪುಂಡು. ಆ ಪೊರ್ತುಡು ಅಕ್ಲೆಗ್ ಏತ್ ವಿಚಾರೊಲೆನ್ ಕೊರುಂಡಲ ಕಲ್ಪೆರೆ ಸಾಧ್ಯ ಆಪುಂಡು ಸಂಶೋಧನೆಟ್ ತೆರಿದು ಬೈದುಂಡು. ದೊಂಪಗು ದಿನ್ನಾಂಡಲ ಬೂರುಗು ದಿನ್ನಾವಂದು ಪನ್ಪಿಲೆಕ ಅಕ್ಲೆನ ಮಂಡೆಗ್ ದಿಂಜವನವು ಜಾಸ್ತಿ ಆಪುಂಡುಂದು ನಮಕ್ ತೋಜಿಂಡಲ ಅಕ್ಲೆಗ್ ಅವು ಮಲ್ಲ ಸಂಗತಿ ಆಪುಜಿ. ಅತ್ತಂದೆ ಅಕ್ಲೆಗ್ ಬೇಗ ಕಲ್ಪರೆಲ ಸುಲಭ ಆಪುಂಡು. ಅಂಚಾದ್ ನಮ್ಮ ಭಾಷೆ ಸಂಸ್ಕೃತಿದ ಪಿರವುದ ತಿರ್ಲುನು, ಕುಟುಂಬದೊಲೈದ ಸಂಬಂಧೊಲೆನ್, ಇಲ್ಲುದೊಲೈ ಗಲಸುನ ಸೊತ್ತುಲೆನ್, ಆನಿಗಲ ಇನಿಕ್ಕಲ ಬದಲಾಯಿನ ತುಳುನಾಡುನು, ಸುತ್ತಮುತ್ತಡು ಇಪ್ಪುನ ದೈ ಮರ ಬೂರುಲೆನ ಪೊಲಬುನು, ಕಾಂಡೆಡ್ದ್ ಬಯ್ಯ ಮುಟ್ಟ ಕರೆಬರಿಟೆ ಸುತ್ತುನ ಪಕ್ಕಿ ಪಾರನೆ ಮುರ್ಗೊಲೆನ ಪುದರ್ ಸೊರತ ಪೊಲಬುನು ಮಲ್ತೊಂದು ಪೋವೊಡು. ಉದಾರ್ಮೆಗ್ ಇನಿ ಕಡಿಪೋಯಿನ ಕುಟುಂಬಲೆಡ್ದಾದ್ ಅಪ್ಪಮ್ಮೆ ಪನ್ಪಿನ ಬುಡನ ಮಾತೆರೆಗ್ಲ bro, ಸಿಸ್, aunty, uncle ಪನ್ಪಿನ ನಾಲೆ ಲೆಪ್ಪುದಲೈ ದಿಂಜಿದ್ ಪೋತೆರ್. ಐನ ಬದಲು ಮೆಗ್ದಿ, ಪಲ್ದಿ, ಮೆಗ್ಗೆ, ಪಲಯೆ, ಮೈತುದಿ, ಮೈತ್ನೆ, ಬಾವೆ, ನನ್ಕೆ, ಅತ್ಯೆ, ಮಾಮಿ, ತಮ್ಮಲೆ, ಮರ್ಮಲು, ಅರವತ್ತೆ, ಮರ್ಮಯೆ, ತಿದ್ಯಪ್ಪೆ, ತಿದ್ಯಮ್ಮೆ, ಚಿಕ್ಕಿ, ತಿದ್ದಿ, ನೇಲ್ಯಮ್ಮೆ, ಮಲ್ಲಪ್ಪೆ, ದೊಡ್ಡ, ಅಬ್ಬ, ಅಪ್ಪೆ, ಪಿಜ್ಜಿ, ಅಜ್ಜೆ, ಪಿಜ್ಜೆ ಪನ್ಪಿ ಸಂಬಂಧೊಲೆನ್ ಐನ ತಿರ್ಲುನು ತೆರಿಪಾವೊಡು. ಅಂಚನೆ ಅಡ್ಕ, ಪದವು, ಕಾನ, ಪಡ್ಪು, ಪಾಡಿ, ಕುಮೆರ್, ಮಜಲು, ಕಲ್ಲು, ಕೋಡಿ, ಅಡಿ, ಊರು, ಕಾರು, ಬೋಲು, ಬೈಲು, ಕೆದು, ಕಲ, ಪಲ್ಲ, ಕಜೆ, ತಾರು, ಅಜ, ಮಂಜ, ಅಲ, ಅಜೆ, ಮುಗೆರು, ಕೂಟೆಲು, ಕಯ, ಬೈಲು, ಗುಡ್ಡೆ, ಬೊಟ್ಟು ಪಂದ್ ಜಾಗೆಗನುಸಾರವಾದಿತ್ತುಂಡ ಪೆತ್ತ, ಪಿಲಿ, ಬಲಿಪ, ಶಾರ್ದೂಲ, ಮೈರು, ಮುಯೇರು, ಕಕ್ಕೆ, ಕೋರಿ, ಪುಂಡದೆ, ಪುಚ್ಚೆ, ಬೆರು, ಮರಿ, ಕಂದೊಡಿ, ಮಂಡೆಲಿ, ಕೆಮ್ಮ, ಉರೆ, ಪುದಚಲೆ, ಓಂಗೆಲೆ, ಪೊಲಿಂಕೆ, ಬರಿಂಕ, ಮುಂಗುಲಿ, ಪೆರ್ಗುಡೆ, ಕೊರುಂಗು, ಗಿಡಿ, ಓಂತಿ, ಅರಣೆ, ಪೊಲಿ ಇಂಚ ಮುರ್ಗೊ ಪಕ್ಕಿ ಪಾರಣೆಲು, ಅತ್ತಿ, ಇತ್ತಿ, ಗೋಲಿ, ಪೆಲ, ಗಂದೊ, ಬೀಟಿ, ಕುಕ್ಕು, ತೆಕ್ಕಿ, ಚೇವು, ತಜಂಕ್, ಇಜ್ಜಿನ್, ಸೊರಗೆ, ಕಾಯೆರು, ಕುರಲು ಇಂಚ ದೈಮರ ಬೂರುಲು, ಮೈಪೆ, ಕಾವೆ, ಬೊಲ್ಲೆ, ಗೆಂದೆ, ಗಿಡಿಯೆ, ಕಡ್ಲೆ ಪಂದು ವರ್ಣಗು ತಕ್ಕ ಪುದರುಲು, ಒಂಜಿ ಇಲ್ಲುಡು ಜಾಲು, ಮಾಡಡಿ, ಮುಂದಿಲು, ಚಿನೆ, ಬಾಜಿರ, ಚಾವಡಿ, ಅದೆ, ಅಡ್ಪಿಲ್, ಕುರುವಾಕಲು, ಬಿತ್ತಲು, ದಿಕ್ಕೆಲು, ಕರ ಕೈಲು ಐಕೊಂಜಾತ್ ಪೊರ್ಲ ಪುದರುಲು ನೆಗಪುವ. ಉಂದೆಟ್ಟು ಕೆಲವು ಇನಿ ಮಾಜೊಂದು ಬೈದ. ತಿರಿ, ಕೊಂಬು, ಪಿಂಗಾರ, ತೆಂಡೆಲು, ಪೂಂಬು, ಪೊದುಂಬು, ಕನ್ನಿ, ಕೊತ್ತಲಿಂಗೆ, ಒಲಿ, ಮಡಲು, ಚೀಂಕ್ರು, ಚೆಂಡೆಲು, ಬೊಂಡ, ಕಾವು, ಬಾವೆ, ನೀರು, ಬನ್ನಂಗಾಯಿ, ತಾರೈ, ಕೊಪ್ಪರ, ಗೋಟು, ತೆಪ್ಪುದ ಪೂವು, ಪಿರಿ, ಪಲೈ, ತಿಪ್ಪಿ, ಮುಂಗೆ, ಬೇರು, ಪಾಂದವು, ಕೊರ್ಂದು, ಚೋಲಿ, ಕಂಡೆ, ಕರ್ಕ್, ಪೇರು, ಕನೇರು ಪಂದು ತಾರೆ ಒಂಜೆಡೆ 35 40 ಪುದರ್ ತಿಕ್ಕೊಂಡು. ಇಂಚಿನ ಮಾಂತ ಪುದರ್ ದೊಟ್ಟುಗು ಐನ ಗಲಸುನ ರೀತಿ ನಿಚ್ಚದ ಬದುಕು ಕರಿಪುನ ಕಟ್ಟುಕಟ್ಲೇನು ಪ್ರಕೃತಿ ದೊಟ್ಟುಗು ಚಂಗೈ ಮಲ್ತೊಂದು ಪ್ರಕೃತಿನ ತೆರಿಯೊಂದು ಪೋಪಿನ ರೀತಿನ್ಲ ಒಂಜೊಂಜಾದೇ ಜೋಕ್ಲೆಗ್ ಪಂಡದು ಕೊರಡು. ಕಲೆಂಕ್ ನೀರು ಪೋದು ಪೊಸ ನೀರು ಒಸರಾದ ಬರ್ಪಿಲೆಕ ನಮ್ಮೊಲೈದ ಬೇತೆ ಭಾಷೆದ ಮೋಕೆದ ಪರನೀರು ವ್ಯಾಮೋಹ ಕಡಲು ಸೇರಿದು ತುಳುತ ಚೀಪೆ ನೀರನ್ನು ಅಕ್ಲೆನ ಉಡಲುಲೈಲ ದಿಂಜವನ ಪ್ರಯತ್ನ ನಮರ್ದಾವಡು. ಪೆರಿಯಕುಲು ಪಾಡ್ದಿ ಕಟ್ಟುಪಾಡಲು ನಮ್ಮ ಬದುಕುದ ಎಡ್ಡೆಪ್ಪುದ ನಿರಲಲೇ ಆದುಂಡು. ಐನ್ ಜೋಕುಲೆಗ್ ತೆರಿಪಾದು ಅಕ್ಲೆನ ಬದುಕುಗಳ ತಾದಿ ತುಡರಾಪಿನ ಜಬದಾರಿದ ಪುದೆ ನಮ್ಮ ಪುಗೆಲುಡೆ ಉಂಡು. ಉದಾರ್ಮೆಗ್ ತಡ್ಡೆಡು ಕುಲ್ಲರೆ ಬಲ್ಲಿ, ಕಡೆಪಿ ಕಲ್ಲಡು ಕುಲ್ಲರೆ ಬಲ್ಲಿ ಇಂಚಿನ ಸುಮಾರು ಉಂಡು. ಉಂದೇನು ನಮ್ಮ ಜೋಕುಲೆಗ್ ತೆರಿಪನಗ ಐನ ಪಿರವುದ ವೈಜ್ಞಾನಿಕ ಕಾರಣೋಲೇನು ಸರಿಯಾದ ತೆರಿಪವುಡು. ನಮ್ಮ ಪೆರಿಯಕಲು ಮೂಲ ನಂಬಿಕೆನು ತೆರಿಪನಗ ಅಡ್ಡಗೋಡೆದ ಮಿತ್ತು ದೀಪದೀಲಕ ತೆರಿಪಾಂಡಲ ನಮ್ಮ ಒತ್ತೊಂದು ಪೋವೊಂದಿತ್ತ. ಆಂಡ ಇತ್ತೆದ ಜೋಕುಲು ಸರಿಯಾಯಿನ ಉತ್ತರ ತಿಕ್ಕುನ ಮುಟ್ಟ ಇನ್ನು ಮೂಢನಂಬಿಕೆ ಪಂದು ಕಾರಡು ನೂಕುವೇರು. ಐಕ ಅದು ಮೂಲ ನಂಬಿಕೆದ ಮೂಲ ನಾಡುನ ಅನಿವಾರ್ಯತೆಲ ನಮಕ್ಕಿನಿ ಒದಗದು ಬೈದಂಡು. ಅಂಚನೆ ಗಾದೆಲುಲ ನಮ್ಮ ನಡಕೆದ ತಾದಿಗ್ ಸರಿ ತಪ್ಪುಲೇನು ಪನ್ಪಿಂಚಿ ನನ್ನ ನೂದು ಕಾಲುಗುಲ ಆಪಿಂಜಿನ ಪೆರಿಯಕ್ಲೆನ ಅನುಭವದ ಅಮೃತ ಬಿಂದುಲು. ಐನ್ ಪೊಲಬು ಮಲ್ಪಿ ಪೊರ್ತು ಜೋಕ್ಲೆಗ್ ಅಜ್ಜಿ ಕತೆ ಅತಂಡ ಎಲ್ಲೆಲ್ಲ ಕತೆಕಲೇನು ಪನೊಂದು ಅರ್ಥ ಮಲ್ಪವಡು. ತುಳುನಾಡ ಜನಪದ ಅಂಚನೆ ಬೀರೆರೆ ಕತೆಕ್ಲೇನು ಪನ್ಪುನವೇ ಅತ್ತಂದೆ ಬೇಲೆ ಸಾಗೆರೆ ಪನೊಂದಿತ್ತಿ ಓ ಬೇಲೆ ಉರಲು ಕಬಿತೋಲ್ನಂಚಿನ ಸಾಹಿತ್ಯ ಪ್ರಕಾರಲೇನು ಎದುರು ಕತೆ ತಂಚಿ ಮಂಡೆ ಖರ್ಚು ಮಲ್ತು ಚುರುಕುತನ ಪುಟ್ಟವನ ಚೋದ್ಯಲೇನು ಕೇನುನ ಒರುಟುಲ ಆಟೋ ಕೂಟೋ ನೇಮೋ ನೆರಿಕ್ ಜೋಕ್ಲೇನ್ ಲೆತ್ತೊಂದು ಪೋದು ಅಕ್ಲೇನ ಐನ ಪುಟ್ಟು ಬಲಕೆ ಬೀರೋ ಸಂಧಿ ಪಾರ್ದನದ ಪೊಲಬು ಮಲ್ತು ಕೊರ್ಪೆನೆದೆಟ್ಟು ದೈವಾರಾಧನೆ ಉದಿತು ಬತ್ತಿ ತಾದಿಲೈನ ಆಲೋಚನೆ ಆಚರಣೆ ಆರಾಧನೆ ಆಡಂಬರ ಇತ್ತೆದ ಅಲಾಕಲೇನ ಇವರ ಪಂದು ಕೊರಡು. ಕಕ್ಕೆಡ್ದು ಉಸರು ಕಕ್ಕೆದ ಕಿನ್ನಿ ಪನ್ಪಿಲೆಕ ನಮಡ್ದು ಚಾತಿರ್ಪು ಇಪ್ಪುನ ನಮ್ಮ ಜೋಕ್ಲೆಡ್ದು ದುಂಬಗ್ ಕಟ್ಟು ಕಟ್ಟಲೆದ ಆಧಾರಡು ಆರಾಧನೆನು ದುಂಬುಕೊನೆಯರೆ ಎಂಚ ಸಾಧ್ಯ ಪನ್ಪಿ ಇಸಯೊಣ್ಲ ಅಕ್ಲೆನೆದುರು ಪಾತೆರುನವು ಚರ್ಚೆ ಮಲ್ಪುನವು ಅಕ್ಲೆಡ್ದು ಉತ್ತರ ಪಡೆಯರ ತೂಪಿನ ಒರುಟು ಅಕ್ಲೆಗ್ ದುಂಬುದ ತಾದಿದ ಓರೆ ಕೋರೆನು ಮಾಜಾದ್ ಪರತಿರಿನ ಒರಿತು ಕಾಪೆರೆ ಗಟ್ಟಿ ಪಂಚಾಂಗ ಆಪಿಲೆಕ ಮಲ್ಪೊಡು. ಕುಡರಿ ಪತ್ತದು ಕಾಡು ಕಡ್ತದು ಕುಡು ಅರಿ ಬಿತ್ತದು ಉದಿತಿ ತುಳುನಾಡು ಬೆನ್ನಿ ಸಾಗೊಲಿಯೇ ಬೆರಿಮುಲ್ಲಾದಿತ್ತುಂಡು. ಬೆನ್ನಿಗ್ ಎರುಕ್ಲೆನು ಗಲಸೊಂದಿತ್ತೇರು. ಕ್ರಮೇಣ ಹೈನುಗಾರಿಕೆ ತುಳುನಾಡನ್ನು ದಿಂಜಿಂಡು. ಇತ್ತ ಬೆನ್ನಿದೊಟ್ಟುಗು ಐಕ ಸಂಬಂಧಪಟ್ಟಿನ ಆಚರಣೆಲು ಸೌದಲು ಕಿದೆ ಕಿಲಾರುಲ ಮಾಜಿದೊ. ಇಂಚಿನ ಪೊರ್ತು ಪಿಲಿಕುಲದ ಗುತ್ತುದಿಲ್ಲಗ್, ಧರ್ಮಸ್ಥಳದ ಮಂಜೂಷಗ್ ಅತಂಡ ರಾಣಿ ಅಬ್ಬಕ್ಕ ಸಂಚಯನ ಕೇಂದ್ರ ಅತಂಡ ಕೆಲವೊಂಜಿ ಪಿರಾಕದ ಸೊತ್ತುಲೆನ ತೂಪರಿಕೆದ ತಾನೊಲೆಗ್ ಜೋಕ್ಲೆನ್ ಲೆತೊಪೋದು ಅವೆನ ಪೊಲಬು ಮಲ್ಪೊಡು. ಕಂಡ ಸಾಗೊಲಿ ಮಲ್ಪಿನಡೆ ಪೋದು ಅಲ್ತ ಪೊರ್ಲು ತಿರ್ಲನ್ ತೆರೆಪವನೆ ದೊಟ್ಟು ಕಂಡೊಗು ಜತ್ತು ಕೆಸರು ಮೆತ್ತವನ ಕೊಸಿನ ಅಕ್ಲೆಗ್ ಕೊರೊಡು. ನಮ್ಮ ಮಲ್ಪಿ ಉಚ್ಚಯೋ ಪರ್ಬೊಲೆನ ಅಟ್ಟನೆಡು ಜೋಕ್ಲೆನ್ಲ ಕೈ ಸೇರಾಯರೆ ಒತ್ತಾಯ ಮಲ್ಪೊಡು. ತುಳುವ ಗೊಬ್ಬುಲಾಯಿನಂಚಿನ ಚೆನ್ನೆಮನೆ, ತಪ್ಪಂಗಾಯಿ, ತಾರೈ ಕುಟ್ಟುನು, ಜಿಬಿಲೆಲೆನ್ ಗೊಬ್ಬೆರೆ ಜೋಕ್ಲೆಗ್ ಉಮೇದು ಕೊರೊಡು. ತುಳು ಲೇಸುಲೆಗ್ ಪೋನಗ ತುಳುವ ದುತ್ತೈತಡೆ ಪೋಪಿಲೆಕ ಮಲ್ಪೊಡು. ಅವಕಾಶ ಇತ್ತಿನಲ್ಪ ಅಕ್ಲೆನ ಚಾತಿರ್ಪು ತೋಜಾಯರೆ ಉಮೇದು ದಿಂಜವೊಡು. ನಮ್ಮ ಮಲ್ಪಿ ಲೇಸುಲೆಡ್ ಜೋಕುಲು ತುಳುತಿರಿ ಪ್ರದರ್ಶನ ಮಲ್ಪೆರೆ ಅವಕಾಶ ಒದಗವೊಡು. ಒಟ್ಟಾರೆಯಾದ ಪನ್ಪಿನಾಂಡ ಅಕ್ಲೆ ತುಳುವ ಪೋಕುದ ರಾಯಬಾರಿಲಾದುಪ್ಪೊಡು. ಅಪಗ ಸೋಕುದ ಬದುಕು ಬಲ್ಕಟ್ಟು ಅಕ್ಲೆನ ವಾಪುಂಡು. ಜೋಕ್ಲೆಗ್ ಜಾಸ್ತಿ ಮಸ್ತಿರೆ ಅತಂಡ ಪುತ್ತಗ ಓದೆರೆ ಉಮೇದು ದಿಂಜವೊಡು. ಬೇತೆ ಬೇತೆ ಸಾಹಿತ್ಯೊಲೆನ ಓದುನೆಡು ಅಕ್ಲೆನ ಸರವು ಅತಂಡ ಜ್ಞಾನೊಲ ಜಾಸ್ತಿ ಆಪುಂಡು. ಐಕಾದ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಚ್ಚಿ ಕಾಕಜಿ ಕೋಪೆದ ಅದೆ ಅತಂಡ ಮಸ್ತಿರೆದ ಅದೆಕ್ ಇಜನ ಕುಡ್ಲ ವಿಶ್ವವಿದ್ಯಾನಿಲಯದ ತುಳುಪೀಠಗ್ ಪೋಂಡಲ ತುಳುತ ಸಾಹಿತ್ಯೊಲು ತಿಕ್ಕೊಂಡು. ಜೋಕ್ಲೆಗ್ ಸಂಕ್ರಾಂತಿರ್ದು ಸಂಕ್ರಾಂತಿಗ್ ಬದಲಾಪಿ ತುಳು ತಿಂಗೊಳ್ಳಾಯಿನ ಪಗ್ಗು, ಬೇಸ್ಯ, ಕಾರ್ತ್ಯುಲ್, ಆಟಿ, ಸೋನೋ, ನಿರ್ನಲೋ, ಬೊಂತ್ಯುಲು, ಜಾರ್ದೆ, ಪೆರಾರ್ದೆ, ಪೊನ್ನಿ, ಮಾಯಿ ಬೊಕ್ಕ ಸುಗ್ಗಿನ ತೆರಿಪಾದ್ ಆ ತಿಂಗೊಳುಲೆಡ್ ಬರ್ಪಿನ ಪರ್ಬೊಲಾಯಿನ ಬಿಸು, ಪತ್ತನಾಜೆ, ಬೇಸ್ಯದ ತನು, ಆಟಿ ಅಮಾಸೆ, ಪಂಚೆಮಿ, ತಡ್ಯಗ ಪೂಪಾಡುನೆ, ಅಟ್ಟೆಮಿ, ಚೌತಿ, ಮಾರ್ನೆಮಿ, ಕಾಯೇರಿ ಸಂಕ್ರಾಂತಿ ಪರ್ಬೊ, ಕೊಡಿ ಪರ್ಬೊ ಬೊಕ್ಕ ಕೆಡ್ಡಸಲೆನ ಆಚರಿತು ಅಂಚನೆ ಪರ್ಬಗೊಂಜಿ ತೆನಸಲಾಯಿನ ಚೀಯನ, ಚುಂಗುಲಿ, ಮಂಜಲ್ದಿರತ ಗಟ್ಟಿ, ಮೂಡೆ, ಕೊಟ್ಟಿಗೆ, ಉಂಡ್ಲುಂಗ, ಸಾರ್ನೆದಡ್ಡೆ, ತೆಲ್ಲಾವು, ದೋಸೆ, ಬಜಿಲು, ಬನ್ನಂಗಾಯಿ ಬೊಕ್ಕ ನನ್ನೆರಿ ಮಲ್ತು ಅಂಚನೆ ಕೆಲವೊಂಜಿ ತಿಂಗಳುಲೆಡ್ ಮಾತ್ರ ಬರ್ಪಿ ಜನಪದ ನಲಿಕೆಲಾಯಿನಂಚಿನ ಜೋಗಿ ಪುರುಷೆ, ಕಲೆಂಜೆ, ಕನ್ಯಾಪು, ಚೆನ್ನು, ಕಂಗಿಲು ಬೊಕ್ಕ ಕರಂಗೊಳುಲೆನ ಪ್ರಾತ್ಯಕ್ಷಿಕತೆ ಮಲ್ತದ್ ಅತ್ತಂಡ ವಿಡಿಯೋಲೆನ ಒರಟು ಮುಟ್ಟವನ ಬೇಲೆ ನಮ್ಮ ಮಲ್ತಂಡ ಜನಕುಲು ಬೇಗ ಕಲ್ಪುವೆರು. ಇತ್ತ ಶಾಲೆಡ್ ಆಜಿನೆಡ್ದು SSLC ಮುಟ್ಟ ಅಂಚನೆ ಕಾಲೇಜಿಡ್ ಡಿಪ್ಲೊಮಾ, ಪದವಿ, ಸ್ನಾತಕೋತ್ತರಡ್ ತುಳು ಭಾಷೆ ಉಪ್ಪುನವುಲ ತುಳು ಕಲ್ಪುನ ಜೋಕ್ಲೆಗ್ ಮಲ್ಲ ಮನೆ ದೀದ್ ಕೊರಿಲೆಕ ಆತುಂಡು. ಆತೆ ಅತ್ತಂದೆ ತುಳು ಭಾಷೆಡ್ ಕಲ್ಪುನ ಜೋಕುಲು ಬಾಕಿ ಭಾಷೆದ ಜೋಕ್ಲೆಡ್ದು ಜಾಸ್ತಿ ಫಲಿತಾಂಶ ಕನಪುನವುಲ ತುಳುವೆರೆಗ್ ಪೆರ್ಮೆದ ಇಸಯ ಆತುಂಡು. ಐನೊಟ್ಟುಗು ಶಾಲೆಲೆಡ್ ಜೋಕುಲೆಗ್ ಪಠ್ಯೇತರ ಚಟುವಟಿಕೆಡ್ ತುಳು ನಾಟಕ, ಪ್ರಹಸನ, ತುಳು ಭಾಷಣ ಮಲ್ಪವನ ಒರುಟು ಜೋಕುಲೆಗ್ ಅಪ್ಪೆ ಭಾಷೆದ ಮಿತ್ತು ಮೋಕೆ ಪುಟ್ಟುಲೆಕ್ಕ ಬೊಕ್ಕ ಗಟ್ಟಿತನ ಒರಿಪುನ ಲೆಕ್ಕ ಮಲ್ಪೊಡು. ತುಳು ಭಾಷೆ ಬರೆದು ಓದುದು ಕಲ್ಪುನ ಭಾಷೆ ಅತ್ತು. ಒಂದು ಜನಕ್ಲೆನೊಟ್ಟಿಗಿತ್ತದು ಅಕ್ಲೆನ ಪಾತೆರಕೇಂದು ಅರ್ಥ ಮಲ್ತೊಂದು ಪಾತೆರೆರೆ ಪ್ರಯತ್ನ ಮಲ್ತೊಂದು ಐಡ್ದು ಬೊಕ್ಕ ಓದುನ ಬರೆಯುನ ಭಾಷೆ. ಅಂಚಾದ್ ಪಿದೈ ಊರುಡ್ದು ಬತ್ತು ನಮ್ಮಲ್ಪ ಉಪ್ಪುನಕಲು ತುಳು ಕಲ್ಪೊಡುಂದು ಬಯಕೇರಿಂಡ ಅಕ್ಲೆಗ್ ನಾಟಕ, ಸಿನಿಮಾ ತೋಪವನ ಒರುಟು ತುಳು ಭಾಷೆನ್ ಕಲ್ಪವನ ಪೊಸ ವಾತಾವರಣ ಸೃಷ್ಟಿ ಮಲ್ತು ಅಕ್ಲು ಐನ ತೂದು ಕೇಂದು ಪಾತೆರುನ ಮುಟ್ಟ ಅಕ್ಲೆನ ಕೆಬಿಕ್ ನಿಚ್ಚಲ ತುಳು ಶಬ್ದಲು ಬೂರುಲೆಕ ಮಲ್ಪೊಡು. ಒಂದು ತುಳು ಭಾಷೆನ್ ಕಲ್ಪವನ ಸರಿಯಾಯಿನ ಮಾರ್ಗೊಲ ಅಂದ್. ಕಲ್ತೊಂದಿಪ್ಪುಲಕನೆ ತುಳುತ ಸಾಹಿತ್ಯೊಲೆನ ಅಕ್ಲೆನ ಭಾಷೆಡ್ ಅತ್ತಂಡ ಅಕ್ಲೆನ ಭಾಷೆದ ಬರವುಲೆನ್ ತುಳುಕು ತರ್ಜಿಮೆ ಮಲ್ತು ಕೊರ್ಪುನವು ಅಕ್ಲೆಗ್ ನಮ್ಮ ಸಾಹಿತ್ಯಿಕ ಭಾಷೆನ್ ತೆರಿಪವನೆಕ್ ಸುಲಭ ತಾದ್ಯ ಆದುಂಡು. ಮೊಬೈಲೇ ಪ್ರಪಂಚ ಆಯಿನಂಚಿನ ಕಾಲ ಉಂದು. ಎಲ್ಯ ಎಲಿ ಪೋಂಡಲ ಪಿಲಿ ಪೋಯಿನೆಡ್ದು ಜಾಸ್ತಿ ಸುದ್ದಿ ಆಪಿನ ಸಾಮಾಜಿಕ ಜಾಲತಾಣಲೆಡ್ ನರಮನಿ ಮುರ್ಕುದು ನಿಲೆ ಪತ್ತೊನ್ನಂಚಿ ಈ ಪೊರ್ತು ನಮ್ಮ ಪರಪೋಕು, ಪರತಿರಿ, ಆಚರಣೆ, ಆರಾಧನೆದ ಮೂಲ ಸುರ್ಪದ ಬಗೆಟಾವಡ್ ಅತಂಡ ನಮ್ಮ ಪರ್ಬ, ಆಟೋ, ಕೂಟೋ, ಪಟ್ಟಾಂಗದ ಇಸಯೋಡಾವಡ್ ಅವುಲು ಎಡ್ಡೆನ ಪಟ್ಟೊಂದು ನಾಲು ಜನಕ್ಕೆ ತೆರಿಪವನೊಟ್ಟುಗು ಐನ ಪಿಂದನಿಕೆ ಕೇನುನಕ್ಲೆಗ್ ಅಧ್ಯಯನ ಮಲ್ಪುನಕ್ಲೆಗ್ ಮಾಹಿತಿ ಒದಗದ ಕೊರ್ಪುನವುಲ ಇನ್ನಿತ ದಿನಮಾನೋಡು ನಮ್ಮತನನು ನಾಲೂರುಗು ಪಸರಿಯರ ಸಕಾಯ ಮಲ್ಪುಂಡು. ತುಳು ಭಾಷೆಗೆ ಲಿಪಿ ಇಜ್ಜಿ ಪನ್ಪುನೊಂಜಿ ಕಾಲ ಕರಿದು ತುಳು ಲಿಪಿಲ ಉಂಡು. ಆನೊಂಜಿ ಕಾಲೋಡು ಆ ಲಿಪಿ ಎಡ್ಡೆ ಪುಗರ್ತೆಡ್ ಮೆರೆದು ಸಿರಿವಂತಿಗೆಡ್ ಇತ್ತಿ ಲಿಪಿ ಪಂದಲ ತೆರಿಯೊಂದ. ಐನ ನಮ್ಮ ಜೋಕ್ಲೆಗ್ ಕಲ್ಪವನೆ ದೊಟ್ಟುಗು ತುಳು ಲಿಪಿಟ್ಟು ಬೇತೆ ಬೇತೆ ಪಂತೊಲೆನ್ ಮಲ್ತು ಜಾಸ್ತಿ ಜನ ಐನಂಚಿ ತಿರ್ಗದು ತೂಪಿಲೆಕ ತೂದು ಕಲ್ಪೆರೆ ಮನಸ್ಸು ಮಲ್ಪುಲೆಕ ಮಲ್ಪೊಡು. ಐಟ್ಟೆ ಬರವುಲು ಬರೆಯರೆ ಉಮೇದು ಕೊರೊಡು. ಜೋಕ್ಲೆಗ್ ಎಲ್ಲೆಡ್ದೇ ತುಳು ಲಿಪಿತ ಪೊಲಬು ಪುಟ್ಟವನ ಬೇಲೆಲ ಆವೊಡು. ಒಂದು ಏರೆ ನಾಡು, ಒಂದು ಏರೆ ಭಾಷೆ, ಒಂದು ಏರೆ ಮಣ್ಣು ಪಂದು ಕೇನಂದೆ ಒಂದು ನಮ್ಮ ನಾಡು, ಒಂದು ನಮ್ಮ ಭಾಷೆ, ಒಂದು ನಮ್ಮ ಮಣ್ಣು ಪಂದು ಬದುಕೊಡು. ಬಂಜೆಡು ತುಂಬಿನಾಲತ್ತು ನಮ್ಮ ತುಳುವಪ್ಪೆ ನಮ್ಮನ್ನು ಮಾತ ತನ್ನ ತಿಗಲೇಡು ತೊರಿಪಾದು ಗೊಬ್ಬಾಯಿನಾಲು, ತೆಲಿಪಾಯಿನಾಲು, ನಮ್ಮ ಬುಲಿಪು ಮಾಜಾಯಿನಾಲು. ತುಳುವಪ್ಪೆನ ಮಟ್ಟೆಲೇ ನಮ್ಮ ಗೊಬ್ಬುದ ಕಲ ಅಲೆನ ಒರಿಪು ಅದು ನಮ್ಮ ಡೊಪ್ಪಡು ಛಲ. ಅಲಿಯೊಂದುಪ್ಪುನ ಅಲಿಯ ಕಟ್ಟದ ತಿರ್ಲು ನಮ್ಮನೆ ಒರಿಪೊಡು. ಸಂಧಿ ಬೀರ ಪಾರ್ದನದ ಪೊರ್ಲುನು ನಾಡೊರ್ಮೆ ತೆರಿಪೊಡು. ಮದಪವೊಡು ಅಪ್ಪೆ ಮನಸ್ಸುದ ಬೇನೆ ಪೊತ್ತವೊಡು ಲೋಕೊರ್ಮೆ ತುಳು ಲಿಪಿ ತನಿನೆ. ಆವೊಡು ಭಾಷೆ ಸಂಸ್ಕೃತಿ ಲಿಪಿಕುಲು ಇನೆ ಮುಡಿಪಾವಡು ತುಳುಕಾದೆನ್ನ ಜೀವನನೇ ಪನ್ಪಿ ದುನಿಪು ನಮ್ಮುಡಲ ಉಲೈಡು ಏಪಲ ದುನಿತೊಂದುಪ್ಪೊಡು. ನಮ್ಮೊಲೈಡು ನಮ್ಮ ನೂದಪ್ಪೆ ಜೋಕುಲಾದಿತ್ತಂಡಲ ಪಿದೈ ಬನ್ನಗ ನಮ್ಮ ತುಳುವಪ್ಪೆ ಬಾಲೆಲಾದ್ ಅಲೆಗ್ ಮಾನಾದಿಗೆ ಕನತದು ಆ ಅಪ್ಪೆ ಮೋನೆಡು ತೆಲಿಕೆ ಮೂಡಾಗ. ತುಳುವೆರೇಪಲ ಒಂಜೆ ಪನ್ಪಾಗ, ತುಳು ಪಾತೆರ್ಗ, ತುಳು ಒರಿಪುಗ, ತುಳುವೆರಾದೆ ಬದುಕುಗ. ಕುತ್ಕಾಡಿ ವಿಶ್ವನಾಥ ರೈಕಲನ ಕಬಿತೆದಂಚನೆ ಬಲೆ ಓ ತುಳುವಪ್ಪೆ ಬಾಲೆಲೆ ಬಲೆ ಒಂಜಾತ್ ಉಸುಲೊಂಜಾತ್ ಒಂಜೇ ದನಿಟ್ ದನಿದೇರ್ತ್ ಏರು ದನಿಟ್ ಪನಿ, ಆ ದನಿ ಎದುರು ದನಿಯಾದ್ ಮಗರು ದನಿಯಾದ್ ಮಗರು ಮಗರು ಕೇನುಲೆಕ ಪನಿ. ತುಳುವಪ್ಪೆ ಗೆಲ್ಪಡ್, ತುಳು ಬಾಸೆ ಬಲಪಡ್, ತುಳುನಾಡು ಉದಿಪಡ್, ತುಳು ತಂಕೊ ಬಾರಡ್, ಇಲ್ಲಿಲ್ಲಡ್ ಸಿರಿ ತುಪ್ಪೆ ಉರ್ಕೊಂದು ಬರಡ್, ಬರಗಾಲ ಬಡಪತ್ತು ಮಾಜಿದು ಬುಡಡ್, ತುಳುವಪ್ಪೆ ಉಡಲಿಡ್ ತೆಲಿ ನೀರ ಒಸರಾವಡ್, ತುಳುನಾಡ ಜನ ಸಂತೊಸುಡು ನಲಿಪಡ್. ಜೈ ತುಳುವಪ್ಪೆ. ತುಳು ಭಾಷೆನು ಎಂಚ ಕಲ್ಪಾವಲಿ ಈ ವಿಷಯದ ಬಗೆಟ್ ವಿದ್ಯಾಶ್ರೀ ಎಸ್ ಉಳ್ಳಾಲ್ ಮೆರೆಡ್ದು ಭಾಷಣ ಕೇಂಡರು. ಇಡಗೀನಿತ ತುಳು ಕಾರ್ಯಕ್ರಮ ಮುಗಿತೊಂದುಲ್ಲ. ಮಾತ ಬಂಧುಲೆಗಲ ಸೊಲ್ಮೆಲು.